ಪನ್ಪೇನು ತುಳು ಅಮ್ಮು ಟಿವಿಗೆ ಮೋಕೆಡೆ ಎದುಕೊನುವ ಇಂಕ್ಲೆಗ್ ಸಪೋರ್ಟ್ ಮಾಡ್ತಾರೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ತುಳುಕುಲ ಲಿಪಿ ಉಂಡು ಬಲೆ ನಮ್ಮ ಆಯ್ನಾತ ತುಳು ಲಿಪಿ ಕಲ್ಪುಗ. ದೇ ಇರ್ನ ಟ್ರಾನ್ಸ್ಫರ್ ದ ಮ್ಯಾಟರ್ ದಾದಾಂಡ್ ನಮಯಪ್ಪ ಡೆಲ್ಲಿಗೆ ಪೋಪಿನಿ ಎಂಕುಲು ಡೆಲ್ಲಿಗೆ ಪೋಂಡ ಅಮ್ಮ ಒರ್ತಿ ಆಪೇರು ಮುಲ್ಪ ಅರೆಲ್ಲ ಅಡೆಲೆ ತೊಂದು ಪೋಡಾಪುಂಡು ಅರೆಂದಾಯಿ ಅಡೆಗೆ ಲೆತಂ ಪೋಪಿನ್ ನಮ ಇರ್ನ ಮೋಕೆದ ಮೆಗ್ದಿ ಹಾಲು ಉಲ್ಲಲತೆ ಅಲ್ನ ಇಲ್ಲಡ್ ಬುರ್ದು ಬರ್ಕ ಅಂಚಲ ಬೋರ್ಡು ಬಂದ ತಿಂಗಳು ಗೀತ್ ಬಂದು ಕಾಸ್ಕೊರ್ಕ ದಾದ ಪನ್ಪದೆ ಈ ಯಾನ ಆರ್ನ ಮಗೆಯಾದ ಅರೇನು ಮರ್ಮಾಯನಿಲ್ಲಡು ಬುದ್ದು ಬರ್ರಾಪುಡ ಮರ್ಮಾಯನಿಲ್ಲಡು ಮಾತೆರ್ಲ ಉಪ್ಪುನಾಗ ಅಮ್ಮಗ ಸರಿಯ ಒಂದು ಪಾಪ. ಓ ಅಂಚಂಡ ಇರ್ನ ಪ್ಲಾನ್ ಮಾಮಿನ್ ನಮ್ಮೊಟ್ಟಿಗೆನೆ ಲೆತಂ ಪೋಪಿನನ ಅಂಚಪುರ ಇರ್ನ ಪ್ಲಾನ್ ಇತ್ತನ ಡೆಲ್ಲಿಲ ಬರ್ಚಿ ಗಿಲ್ಲಿಲ ಬರ್ಚಿ ಮೂಲೆ ಎಪ್ಪುಗ ಆತಲ ಒಂದಿತ್ತನ ಇರೆಗ ಇರ್ನ ಅಮ್ಮನ ಅನಾಥಾಶ್ರಮ ಪಾಡ್ಲೆ ಅರೆಗದಾಲ ಕಷ್ಟ ಇಜ್ಜಾವುಲು ಅನಾಥಾಶ್ರಮಗ ಕಾಸು ದಕ್ಕಂಡ ತಿನ್ನೊಂದು ಬೂರೊಂದು ಪೊಲಿ. ಅನಾಥಾಶ್ರಮಗ ಪಾಡಿನ ಐಡಿಯಾ ಪುರ ಇಜ್ಜಾವ ಅಂಚಿನ ಪುರ ನಿನ್ನ ಮಂಡೆಡಿತ್ತಂಡ ಅವೇ ನಿತ್ಯನೆ ದಕ್ಕು ತುಲ ಕಾಂಡೆ ಕಾಂಡೆನೆಲ್ಲ ಅಡೈಗೆ ಬರೋ ಚೇನಡ ಯಾನು ನನ್ನ ಆಫೀಸಿಗೆ ಪಿದರುವೆ ಕೇಂಡ ತನಿಕ್ ಇರೆಗೆ ಏತು ಪಂಡಲ ಆತೆ ಮಾತೆನ್ನ ಅನೆ ಬರ ಹಾ ಮೇರೊಂಜಿ ದೇವಿ ಭಕ್ತೆದಿ ನನ್ನ ಮಾರ್ನೆ ಮಿ ಮುಗೀನೆಟ ಮೆರ್ನ ಕಿರಿಕಿರಿ ತಪ್ಪೆರೆಜ್ಜಿ ಸೌಮ್ಯ ಬಲ ಬಾಲೆ ಆರತಿದೆ ತೊಲ್ಲ ದಾದೆ ಮಾಮಿ ಇಂಕ ಮೂಲು ಮಸ್ತ್ ಬೇಲೆ ಉಂಡು ಪೂಜೆ ಗೀಜೆ ಪಂದು ಮಂತೊಂದು ಕುಲ್ಲರ್ ಇಂಕ ಟೈಮ್ ಇಜ್ಜಿ ಮೂಲು ಕಾರ್ದ ಮಿತ್ತು ಕಾರ್ ಪಾಡ್ದು ಕುಲೊಂದ ಮೂಲಿಯರ್ಲ ಬರ್ಪುಜೇರು ಇಲ್ಲದ ಬೇಲೆಗೆ ಹೆಲ್ಪ್ ಮನ್ಪೆರೆ ಏರ್ಲೆಜ್ಜೇರ್ ಮೂಲು ಆಂಡು ಎನ್ನ ಪೂಜೆ ಮುಗೀಂಡು ನನ್ನ ದಾದ ಬೇಲೆ ಉಂಡು ಪನ್ ಯಾನ್ ಮಲ್ಪುವೆ ಇಲ್ಲಡ್ ಪೂರ ಬಲೆ ಪತ್ತದುಂಡು ಅವೇನೊಂಜಿ ಕ್ಲೀನ್ ಮನ್ಪೆರುಂಡು ಮಾರ್ನೆ ಮಿದ ಮೆರವಣಿಗೆದ ಟ್ಯಾಬ್ಲೆ ತುಯ್ಯರ ಪೂರ ಇರ್ನ ರಿಲೇಟಿವ್ಸ್ ಇಡೆಗತೆ ಬತ್ತ ಟೆಂಟ್ ಪಾಡೊನ್ನು ನನ್ನ 10 ದಿನ ಮಾತೆರ್ನೆಲ್ಲ ಚಾಕ್ರಿ ಮಂತದಿಂಕ ಸಾಕಾದು ಪೋಪುಂಡು ಢಾಯ್ ಅಂಚಪುರ ಪಾತೆರುವ ದೈವ ದೇವೇರಲ ನೆಲೆಯಾತಿನ ಈ ತುಳುನಾಡು ಉಪ್ಪುನನೇ ನಮ್ಮ ಪುಣ್ಯ ಒಂದು ಮಾರ್ನೆ ಮಿದ ವರ್ಷ ವರ್ಷಲ ಮೆರವಣಿಗೆ ತೂಪಿನನೇ ಎಂಕುಲ್ನ ಭಾಗ್ಯ ಅಂದಂದು ಅವು ಪೂರ ನಮ್ಮ ಭಾಗ್ಯನೇ. ನೆಕ್ಸ್ಟ್ ಇಯರ್ ದಿಂಚಿ ಇಂಕುಲ್ ಡೆಲ್ಲಿ ಡುಪ್ಪುನಾಗ ಈ ಮೆರ್ನ ರಿಲೇಟಿವ್ ದಕಲ್ ಬತ್ತದು ಓಲ್ ಟೆಂಟ್ ಪಾಡುವೆರ್ ತೂಕ ದಾದ ಈ ಅಂಚಿಡಿತು ಒಂದು ದಾದ ಪಾತೆರಂದುಲ್ಲ ದಾಲ ಇಜ್ಜಿ ಮಾಮಿ ನಿಕ್ಕು ಬೇತೆ ಬೇಲೆ ಎತ್ತಂದ ಈ ಪೋದು ಬೇತೆ ಬೇಲೆ ಬಂತು ಯಾನ್ ಮುಲ್ಪ ತಾಲೆ ಬಲೆ ಕಟ್ಟದಿದೆ ಅವೇನು ಮಾತಾದೆಪ್ಪುವೆ ಅವು ಮಾಮಿ ಜಾಗೃತಿ ಎಡು ಮನ್ಪಲೆ ಅವು ಮಸ್ತ್ ಎತ್ತರಡುಂಡು ಅಲೆ ಅವು ಸ್ಟೂಲ್ ಉಂಡತೆ ಅವೆಂದಿ ಇದು ಜಾಗೃತಿ ಎಡು ಮಿತಾರ್ಲೆ ಹಾ ಹಾವು ಸ್ಟೂಲ್ ಮಿತಾರ್ಲೆ ಆಯ್ತಾ ಒಂಜಿ ಕಾರನು ಪೊಲ್ತು ಪಾಡ್ದೆ ಆತ ಎತ್ತರಡ್ದು ಬೂರುಣ ಇರ್ನ ಏಜಿಗೆ ಸೈತೇ ಪೋಡಾವು ಉಸ್ಸಪ್ಪ ಏತ್ತು ಎತ್ತರ ಒಂದು ಅಮ್ಮ ಉಸ್ ಎಂಚಿನ ಕನಕಟ್ಟಿನೆಂಕ್ ಓ ಎನ್ನ ಮನಸ್ಸಡಿತಿನ ಆಳು ಯೋಚನೆ ಕನಾದು ತೋಜಾಂಡ ಓ ಆ ದೇವಿನ ಭಕ್ತೆ ಆಯಿನ ಎನ್ನ ಮಾಮಿನ ಎನ್ ಕೆರ್ಪಿನ ಯೋಚನೆ ಮಲ್ತಿತ್ತೇನ ಛೇ ಆ ದೇವಿಯನ್ನ ತಪ್ಪನ್ನು ತೆರಿಪಾಯರು ಮಾಮಿ ಓಲರ್ ಮಾಮಿ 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 ದಾದ ದಾದಾಂಡ್ ಈತಾನೆ ಈತ ಬೆಗರ್ದು ಪೋತಾ ದಾಲ ಇಜ್ಜಿ ಮಾಮಿ ಮಧ್ಯಾಹ್ನ ಒನಸಾದ ಜೆತ್ತಿತ್ತಾತೆ ಅಪ್ಪಗೆ ಇಂಕ ಬೊರ್ಚಾಂದಿನ ಕನಕಟ್ಟುಂಡು ಅಂದ ಈ ದಾಲ ಪೋಡೆಚ್ಚಿ ದಾಲ ಆಪುಜಿ ಆ ದೇವಿನ ದಯೆ ಎಂಕುಲ್ಲ ಫ್ಯಾಮಿಲಿದ ಮಿತ್ತುಂಡು ಎಲ್ಲಂಜಿ ಶುಕ್ರವಾರ ದೇವಸ್ಥಾನಕ್ಕೆ ಪೋದು ಬರ್ಕ ಆವು ಮಾಮಿ ನಮ್ಮ ಒಟ್ಟಿಗೆ ಪೋಯಿ ಬಯ್ಯದ ಪೊರ್ತು ದಾನೆ ಕಾಂಡದ ವಿಷಯ ಗೀರೆ ಕೋಪಡುಲ್ಲಾರ ಬುಕಯನು ಕೋಪ ಮಲ್ಪಂದೆ ಮನಿಪಂದೆ ಒಪ್ಪೊಡ
ఒక ఎన్న అమ్మనే ఈ అనాథాశ్రమకు పాడుడు పందు పన్పత ಅಂಚ ಪಂಡಿನಕ್ಕೆನ್ನ ತಪ್ಪಾಂಡಿಯೇ ಡೆಲ್ಲಿ ಗಿರೆಗೆ ಟ್ರಾನ್ಸ್ಫರ್ ಆಂಡ ಮಾಮಿಲ್ನ ನಮ್ಮ ಲೆತ್ತಂದು ಪೋಯಿ దాదదేయి ఈత్ ಬೇಗ ಚೇಂಜ್ ಆಯನ అవుల తాండెడ్దు బయ్యదొలై దాదాండల మ్యాజిక్ ఆండ ಮ್ಯಾಜಿಕ್ ಗೀಜಿಕ್ ದಾಲ ಇಜ್ಜಿಯೇ ಯಾನ್ಲ ಯೋಚನೆ ಮಲ್ತೆ ಪ್ರತಿಯೊರಿ ಪ್ರಾಯದಕುಲ್ಲ ಅಕ್ಕೇರಿ ಮುಟ ತನಕ್ಲೆನ ಜೋಕ್ಲನೊಟ್ಟಿಗೆ ಉಪ್ಪೊಡು ಪನ್ಪಿನ ಆಸೇಡು ಉಪ್ಪುವೇರು అబ్బా దేవరే ఎంచాండలని కొంచెం బుద్ధి బత్తనత ఆతే యావు ఎంకు ನಾನ ಏಪಗ್ಲ ಅಂಚಿನ ತಪ್ಪಿ ಅನ್ ಮಲ್ಪುಜಿಯೇ ಅಪ್ಪೆ ಅಮ್ಮನ ಅಕ್ಲೇನ ಅಕೇರಿ ಮುಟ ನಿಕ್ಲೊನೊಟ್ಟಿಗೆನೆ ಇಲ್ಲಡೆ ಸಾಂಕಲೆ ಪ್ರಾಯದಕ್ಲು ಅಕ್ಲೇನ ಅಕೇರಿ ಮುಟ ಜೋಕ್ಲೆನೊಟ್ಟಿಗೆ ಉಲ್ಲಾ ಪನ್ಪಿನ ಖುಷಿಟು ಉಪ್ಪಡ್ ಎಂಕಲ್ನ ಈ ಕತೆ ನಿಕ್ಲೇಗ ಮಾತ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ ನೆನೇಪುಡೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಟೈಟಲ್ ಡುಪ್ಪುನ ಬೆಲ್ ಬಟನ್ ಪ್ರೆಸ್ ಮಲ್ಪುಲೆ ನಾನೊಂಜಿ ಹೊಸ ಕತೆಟೆ ತಿಕ್ಕಗ ಜೈ ತುಳುನಾಡು.